ಎಂಚ ಉಳ್ಳ ನಿಕ್ಲೆ ಮಾತ ಬಂದುಲೆ ಇನ್ನು ನಿಕ್ಲೆ ಕೊಂಜಿ ವಿಶೇಷವಾಯಿನ ಜಾಗಕ್ಕೆ ನಿಕ್ಲೆ ಲೆತ್ತೊಂದು ಫೋನ್ ತುಳ್ಳೆ ಪೆಣ್ಣ ಬೊಳ್ಪುತಲ ಬಯ್ಯತಲ ಕೆಲಸ ಇಂದು ಅಂಚಲ ಅಂಚಾಂಟ ನಿಕ್ಲಿಲ್ಲ ಎನ್ನೊಟ್ಟಿಗೆ ಬಲ್ಲೆ ಆ ಜಾಗೆ ಉಂದು ಮಂಡತು ತೂತು ಬರ್ಕತೆ ಬಂದುಲೆ ಅಂಟ ಸುರುಕಾತ ನಿಕ್ಲೆಟೇನ ಕೈ ಮುಗಿತಕ್ಕೆ ಏನೋ ತುಳ್ಳೆ ನಿಕ್ಲೆ ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತು ಜರ್ನಂಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ ಮುಟ್ಟನೆ ಇತ್ತನ ಬೆಲ್ ಬಟನ್ ಒತ್ತದು ಪ್ರೋತ್ಸಾಹ ಕೊರಲೆ ಪಂಡದು ಕೇನಂ ತುಲ್ಲೆ ಬಂದುಲೆ ಸರಿಯಪ್ಪದ ಬಂದುಲೆ ಇತ್ತೆ ನಮ್ಮ ಪಿದಾಡ್ಕ ನಿಕ್ಲಿಲ್ಲ ಬಲ್ಲೆ ಎನ್ನೊಟ್ಟಿಗೆ ಇತ್ತೆ ನಮ್ಮ ಪೋಯಿ ಬಂದುಲೆ ತುಲೆ ಬಂದುಲೆ ಇಂದು ರಡ್ಡೆಂಕ್ ಜೋಕುಳು ಇತ್ತೆ ಲೆಕ್ಕ ಬೊಳ್ಪುಕ್ಲ ಬಯ್ಯಕ್ಲ ಎಂಕ್ ಗಿಡಕ್ಕೆ ಬರೋಡೆ ಇಂದು ರಡ್ಡು ಎನ್ನ ಪ್ರೀತಿ ತಕ್ಕುದರೆ ಇಂದೆತ ಆರೈಕೆ ಏನೇ ಮಲ್ಪೆ ಇಂದು ನಮ್ಮನ ಓನರ್ ಕೊಂತೆನು ಇಂದು ರಡ್ಡುಲ ಪೊಣ್ಣು ಕುದುರೆ ಬಂದುಲೆ ಒಂದು ನೋಣಿ ಇಂದಕ್ಕೆ 4 ವರ್ಷ ಅಂಚನೆ ಇಂದು ಕಲ್ಯಾಣಿ ಇಂದಕ್ಕೆ 7-8 ಹೆಣ್ಮ ವರ್ಷ ಅಂಡು ಇಂದು ತುಲೆ ತೆಣ್ಣನೆ ಕಾತೊಂದಿತ್ತಂಡು ಬೊಳ್ಪುತ ಫುಡ್ಡುಗೆ ಬೋಡಾತ ಕಾತೊಂದುಂಡು ಇತ್ತೇನೈಕ್ ಫುಡ್ ರೆಡಿ ಮಾಡ್ತೊಂದುಲ್ಲೆ ಇಂದು ಆಯ್ತಾ ಫುಡ್ ದಿನಕ್ಕೆ ರಡ್ಡೆ ಸರ್ತಿ ಬೊಳ್ಪುಕ್ಲ ಬಯ್ಯಕ್ಲ ಏನು ಪಾಡೊಂದುಲ್ಲೆ ಇಂದು 4 ಪಾಡುವಂತುಲ್ಲೆ ಒಂಜೆಗೆ ಅಂತಾನೆ ಐಕ್ ಬಂಜಿ ಜಿಂಜುಂಡು ಇಂದು ಪಂಟ ಕುದುರೆಗೆ ಮಸ್ತ್ ಇಷ್ಟ ಬಂದುಲ್ಲೆ ಅಂಚಾನೆ ಪಂತೆಲೆ ಎಡ್ಡೆ ತಿಂಪುನಿ ಮೂಳು ಪಂತಿ ಅಂತ ಕಮ್ಮಿ ಪಂತಿ ಕೊಂಡು ಅಂತ ದೂರ ಹೋಗುದು ಅಂಚನೆ ಇಂದು ಕಡ್ಲೆಟ್ ತಗೊಳ್ಳಿ ಇಂದು ಅಂತ ಕಾಸ್ಟ್ಲಿ ಹಾಕೊಂಡು ಅವು ರಡ್ಡು ಮಾಡುವಂತಲ್ಲ ನೀಪಲ್ಲ ಇತ್ತೆ ಫುಡ್ ಪಂಟ ನನ್ನ ಇತ್ತೇನು ಬೊಳ್ಪುಕ್ಕು ಪಾಡುವಂತಲ್ಲ ನನ್ನ ಬೈಯಾಕಿ 7 ಗಂಟೆಗೆ ಪಾಡುವೆ ಇತ್ತೆ ಫುಡ್ ಐತಿ ಇಂದಕ್ಕೇನು ಅದತ್ತ ನೀರು ಪಾಡುವಂತುಲ್ಲೆ ಜಾಸ್ತಿ ನೀರು ಆಯರ್ಲ ಬಲ್ಲಿ ಜಾಸ್ತಿ ಗಟ್ಟಿ ಉಪ್ಪಿರಲ ಬಲ್ಲಿ ಗಟ್ಟಿ ಲೈಕ್ ದೊಂಡೆಕ್ ತಿಕ್ಕಲುಂಡು ತುಲೆ ಒಂಜಿ ದಿನಕ್ಕೆ 200-250 ಮುಟ್ಟ ಐಕ್ ಖರ್ಚಾಪುಂಡು ಬಂದುಲೆ ಒಂಜೆಗೆ ತುಲೆ ಇಂದು ಮಸ್ತ್ ಬುದ್ಧಿ ಇತ್ತನ ಒಂಜಿ ಪ್ರಾಣಿನ ಪಣೋಲಿ ದಯಂದ ಉಂಟ ಐಕ್ ಫುಡ್ ಬರ್ಪುನ ಟೈಮು ಪೂರ ಗೊತ್ತಾಪುಂಡು ಅಂಚನೆ ಫುಡ್ ಕೊರ್ಪುನ ಜನತ್ತಲ್ಲ ಅವು ಎಡ್ಡೆ ಗುರ್ತ ಪತ್ತುಂಡು ಈ ಗೋಧಿ ಬೂಸಲ ಕಡ್ಲೆಟ ತೊಲ್ಲ ಪಾಡ್ನತ್ತರ ಐಕೆ ಬೋಡನ ಎಡ್ಡೆ ವಿಟಮಿನ್ ತಿಕ್ಕೊಂಡು ತುಲೆ ಬಂದುಲೆ ಅವು ಫುಡ್ಡು ದಾಣೆ ಬರ್ಪುಜಿ ಬಂದ್ರೆ ಕಾತೊಂದುಂಡು ಅಂಚಿಂಚಿ ತೂವಂತುಂಡು ತುಲೆ ತುಲೆ ಪೊರ್ಲು ತಿನ್ನೊಂತುಂಡು ಇತ್ತೊಂಜೈಕ್ ಸಮಾಧಾನ ಅಂಡು ಇಂದು ಆಯ್ತಲ ಜಾಸ್ತಿ ಬೇಕಾ ಬಡ ಹಾಕೊಂಡು ಇಂದಕ್ಕೆ ನಮ್ಮನ ಕಲ್ಯಾಣಿಗೆ ಐಕಿ ಈ ಗೋಧಿ ಬೂಸಲ ಕಡ್ಲೆಟ ತೋಳಿಲ ಇಂಚಲ ಎಡ್ಡೆ ಮಸಾಲೆ ತಲಕ ಅಂತ ಕೊರಂಟೆಡ್ಡೆ ಬಿರಿಯಾನಿ ತಲಕ ಹಾಕೊಂಡು ತುಳೆ ಏತು ಪುರ್ಲು ತಿನ್ಪುಂಡು
ಅವು ತಿನ್ನಾಗ ನಮ್ಮಕ್ಕಲ ಎಡ್ಡೆ ಖುಷಿ ಹಾಕೊಂಡು ಒಂಜಿ ಮನಸ್ಸು ಸಮಾಧಾನ ಹಾಕೊಂಡು ಬಂದುಲೆ ಪ್ರಾಣಿಕ್ ಎಂಕ್ಲೆಗ್ ಎಂಕ್ಲು ಏತ್ ಪ್ರೀತಿ ಕೊರ್ಪಣ ಆತೆ ಪ್ರೀತಿ ಅವು ಎಂಕ್ಲೆಗ್ಲ ಕೊರ್ಪ ಪಂಡತ್ ಇಂದು ಎಂಕೊಂಜಿ ಉದಾಹರಣೆ ಪಣವಲಿ ತುಲೆ ಬಂದುಲೆ ಓನರ್ನ ಕುದುರೆ ಬಂದುಲೆ ಇಂದು ನೋನಿ ಇಂದು ಮಸ್ತ್ ಕಾಸ್ಟ್ಲಿ ಇಂದಕ್ಕೆ 3 ಲಕ್ಷ ಮುಟ್ಟ ರೇಟ್ ಉಂಡು ದಾಯ ಪಂಟ ಇಂದು ಎಡ್ಡೆ ಒಂಜಿ ವಂಶತ ಕುದುರೆ ಮನ್ಪೇರು ರಾಜರ್ ನಕ್ಲೆನ ಕಾಲಟ್ಟು ಯೂಸ್ ಮಂತೊಂದಿತ್ತಿನ ಅಂಚಿನ ಕುದುರೆ ಇಂದು ಆಯ್ತಾ ಸ್ಪೆಷಲ್ ಪಂಟ ಈ ಕೆಬಿ ತುಲೆ ಮಾಂತ ಕುದುರೆ ಕೆಬಿ ಈ ಸ್ಟೈಲ್ ತುಪ್ಪುಜಿ ತುಲೆ ನಿಕ್ಲು ತುಂಟ ಗೊತ್ತಾಗುಂಡು ಅಂತ ಮಾಡ್ತಾರ ಹಿಂದಕ್ಕೆ ರೇಟ್ ಜಾಸ್ತಿ ಅಂಚನೆ ಹಿಂದಕ್ಕೆ ಮಂತ ಗಲೀಜಿ ಬೇಕು ಹಾಪುಜಿ ಹಿಂದೆತ್ತ ಮೇಲು ಮಾತ ಮಸ್ತ್ ನೈಸ್ ತುಲೆ ಅಂಚನೆ ಇಂದೊಂತೆ ಕಮ್ಮಿ ತ ಬಂದುಲೆ ಹಿಂದಕ್ಕೆ 1.5 ಲಕ್ಷ ರೇಟ್ ಹಿಂದಕ್ಕೆ ಗಲೀಜಿ ಮಂತ ಬೇಕು ಹಾಕೊಂಡು ನಮ್ಮನ ನೋಣಿತಾತು ಮೇಲು ಮಂತ ಕ್ಲೀನ್ ಆತುಂತುಜಿ ಹಿಂದಕ್ಕೆ 2 ದಿನ ಕೊರ ಮೀಪಾಡೋದು ಮತ್ತು ಬರ್ಕೊಂಡು ವಾರಕ್ಕೆ 3 ಸರ್ತಿ ಹಿಂದಕ್ಕೆ ಮೀಪಾವೆ ಅಂಚನೆ ನೋಣಿಕ್ಲ ಮೀಪಾವೆ ರೆಡ್ ಲೈನ್ದು ಪುಣ್ಣು ಕುದುರೆ ಬಂದುಲೆ ಮತ್ತು ತೂವಂತುಂಡು ದಾಯ್ತ ಮಾಡ್ತಂದ್ರಲ್ಲೇರು ಬಂಡತ್ ಕುದುರೆ ಪಂಟ ಮಸ್ತ್ ಶಾರ್ಪು ಮಸ್ತ್ ಬುದ್ಧಿ ಲೌಪುಂಡು ಅಂಚನೈಕ್ ಪರಿಯರ ನೀರು ಇಂಚ ಎಂಕ್ಲು ದಿವಂತುಲ್ಲು ಇಂದು ಒಂಜಿ ದಿನಕ್ಕೆ 3-4 ಬಕೆಟ್ ನೀರು ಬರ್ಪೋಯಿಂದು ತುಲೆ ಈ ರೀತಿ ಏನು ಡೈಲಿ ಬುಲ್ಪುಗು ಪೈಪ್ ಹತ್ತದು ಕ್ಲೀನ್ ಮಾಡ್ಪೆ ಇಂದು ಕ್ಲೀನ್ ಮಾಡ್ಪುಜಿಂದ ಅಂಟ ಕುದುರೆತ ಕಾರಕ್ಕೆ ಮಸ್ತ್ ಪೆಟ್ಟಾಪುಂಡು ಬಂದುಲೆ ಕುದುರೆತ ಕಾರ್ ಡ್ಯಾಮೇಜ್ ಅಂಟ ಬೊಕ್ಕ ಓವೆ ಉಪಕಾರಕ್ಕೆ ತಿಕ್ಕುಜಿ ಅಂಚ ನೆಡ್ತಾರ ಮಸ್ತ್ ಜಾಗ್ರತೆ ಎಲ್ಲ ಬೋಡು ಆಯ್ತಾ ಕಾರ್ನ ವಾರ ಕೊರ ಕ್ಲೀನ್ ಮಾಡ್ಪಡತ್ತು ಬರ್ಕೊಂಡು ಅಂಟ ಐತೆ ಲಾಕ್ಡೌನ್ ತ ಟೈಮ್ ಏನು ಇಡ್ತಾರ ಆಯ್ತಾ ಕೆಲಸ ಮಾಡ್ಕೊಳಕ್ಲೆ ಜಾಸ್ತಿ ರಾಜಸ್ಥಾನ್ ತಕ್ ಲುಕ್ತಿರು ಲಾಕ್ಡೌನ್ ಏನು ಇಡ್ತಾರ ಆಕ್ಳನ್ನು ಪೂರ ಎಂಕ್ಲು ಊರಿಗೂ ಕಟ್ಬಿಡ್ತಾವ ತುಲೆ ಬಂದುಲೆ ಇಂದ ತಿಂದು ತಾಂಡು ಐಕೆ ತವೇ ಪಾತ್ರಕ್ಕೆ ಏನಿತ್ತೆ ನೀರು ಪಾಡೋನ್ ತುಲ್ಲೆ ಅಪುರ್ಲು ಪರ್ಪುಂಡು ದಾಯಿಂದ ಮಂಟ ಗೋಧಿ ಬೂಸುತ್ತ ಪರಿಮಳ ಲೈಟ್ ಉಂಡು ತುಲೆ ಮಸ್ತ್ ಇಷ್ಟೆ ಖುಷಿ ಆತು ಬಂಜಿ ಜಾಯ್ತಾ ಜಿಂಜುಂಡು ದಯ ಮಾಲ್ತು ನಿಕ್ಲು ಈ ವಿಡಿಯೋ ಇಷ್ಟ ಅಂಟ ಎಂಕ್ ನಿಕ್ಲನ ಕಾಮೆಂಟ್ಸ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಇತ್ತೆನ್ನ ಕೆಲಸ ಅವಂತು ಬತ್ತಂಡು ಬಂದುಲೆ ಇತ್ತೆನ್ನ ಇಲ್ಲಕ ಪೋಡು ಚಾಯಲ ಪರ್ತಾತಜಿ ಎನ್ನ ವಿಡಿಯೋ ತೂತು ನಿಕ್ಲೆಗೆ ಖುಷಿ ಅಂಡ ದಂಡತ ಎನ್ನುವೆ ಬಂದುಲೆ ನಿಕ್ಲೆ ಖುಷಿ ಅಂಟ ಎಂಕೊಂಜಿ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಬೆಲ್ ಬಟನ್ ಒತ್ತಲೆ ಅಂಚನೆ ಎಂಕ್ ನನ್ಲ ಪ್ರೋತ್ಸಾಹ ಕೊರ್ಲೆ ಪಂಡತಕ್ಕೆ ಏನಂತುಲ್ಲೆ ಧನ್ಯವಾದಗಳು ಬಂದುಲೆ ನೆಕ್ಸ್ಟ್ ವಿಡಿಯೋ ಟು ನಿಕ್ಲೆಕ್ಕೆ ಎಂತಿಕ್ವೆ ಬಾಯ್.